ಹಾಯ್ ಫ್ರೆಂಡ್ಸ್, ಇನಿ ನಾನು ನಿಕ್ಲೆಗ್ ಒಂಜಿ ಸ್ಪೆಷಲ್ ವಿಡಿಯೋ ಪತ್ತೊಂದು ಬೈದೆ. ನಿಕ್ಲು ಕುಕ್ಕಿಂಗ್ದ ವಿಡಿಯೋ ಪೂರ ತುಪ್ಪುನಾಂಡ ಐಟ್ ನಿಕ್ಲೆಗ್ ಒಂಜಿ ಕಪ್, ಅರ್ಧ ಕಪ್, ಕಾಲ್ ಕಪ್ ಇಚಿಂಡ ಒಂಜಿ ಟೇಬಲ್ ಸ್ಪೂನ್, ಒಂಜಿ ಟೀ ಸ್ಪೂನ್ ಅಂಚಪುತ ತೂವರೆ ತಿಕ್ಕೊಂಡು ಆಂಡ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಜುಂದು ಒಂಜಿ ಕಪ್ ಪಂಡ ಏತ್, ಒಂಜಿ ಟೇಬಲ್ ಸ್ಪೂನ್ ಪಂಡ ಏತ್ ಪಂತ್ ಅವನೇ ಅನ್ ನಿಕ್ಲೆಗ್ ಮೂಲು ತೆರಿಪಾವೆ. ಇತ್ತೆ ಮೂಲು ಜಸ್ಟ್ ನಾನು ಒಂಚೂರು ಇಂಟ್ರೊಡಕ್ಷನ್ ಸುರುಟ್ ಕೊರೊಂದುಲ್ಲೆ ಕಪ್ದ ಒಂದು ಮಲ್ಲ ಕಪ್, ಒಂಜಿ ಕಪ್ ಪಂಡ 250 ml ಒಂದು ಮುಕ್ಕಾಲು ಕಪ್, ಒಂದು 2/3 ಕಪ್, ಒಂದು ಅರ್ಧ ಕಪ್, ಒಂದು 1/3 ಕಪ್, ಒಂದು ಕಾಲ್ ಕಪ್, ಒಂದು ಒಂಜಿ ಟೇಬಲ್ ಸ್ಪೂನ್, ಒಂದು ಅರ್ಧ ಟೇಬಲ್ ಸ್ಪೂನ್, ಒಂಜಿ ಟೀ ಸ್ಪೂನ್, ಒಂದು ಅರ್ಧ ಟೀ ಸ್ಪೂನ್, ಕಾಲ್ ಟೀ ಸ್ಪೂನ್, ಒಂದು 1/8 ಟೀ ಸ್ಪೂನ್. ಇತ್ತೆ ಒಂದಿನ ಪೂರ ಯಾನಿಕ್ಲೆಗ್ ಒಂಜಾದು ಎಕ್ಸ್ಪ್ಲೇನ್ ಮಲ್ಪೆ ಏತ್ ಎಂಚಿನ ಪಂಡು ಬಲೆ ನಮ್ಮ ಡೀಟೇಲ್ ಆದ ಬಗ್ಗೆ ತೆರಿಯೋನ್ಗ. ಮೂಲೆ ಯಾನಿಕ್ಲೆಗ್ ಉದಾಹರಣೆ ಕೊರ್ರೆ ಪದಂಗಿಂದ ತೊಂದೆ ತುಲೆ ಒಂದೇ ಅನ್ನು ಮಾತಾಡ್ದು ಮಲ್ಲ ಕಪ್ ಒಂಜಿ ಕಪ್ ತೊಂದೆ ಒಂದೇನು ಒಂಜಿ ಕಪ್ ಪಂಡ 250 ml. ಒಂದಿತ್ತೆ ಪದಂಗಿನ ನಮ್ಮ ವೇಟ್ ಮಲ್ತಂಡ ಆಯ್ತ ದುನ್ನ 200 ಗ್ರಾಮ್ ಮುಟ್ಟ ಆಪುಂಡು. ಆಂಡ್ ಅವೇ ನಿಕ್ಲೊಂದಿಟ್ಟು ಹಿಟ್ಟು ಮಿನಿದೆ ತೊಂಡಾಡ ಒಂಜಿ ಕಪ್ ಅವು 120 ಗ್ರಾಮ್ ಆಪುಂಡು. ಅಂಚಾದು ನಮ್ಮ ತೂಕ ಸರಿ ಬರ್ಪುಜುಂದೆಟ್ಟು ಅವು ನಮ್ಮ ದಾದ ತೆನ್ನುವ ಐತ ಮಿತ್ತಿಪ್ಪುನು. ಆಂಡ 250 ml ನೀರು ಪೇರು ಅವಪ್ರ ತೆತ್ತುಂಡ ಕರೆಕ್ಟ್ ಬರ್ಪುಂಡು. ಇತ್ತೆ ನಿಕ್ಲೆಲ್ಲ ಇಂಚಿತ್ನ 250 ml ಕಪ್ ಇತ್ತಜಿಡ ಇಂಚಿತ್ನ ಒಂಜಿ ಬೌಲ್ ತೆತ್ತೊಂದುಲ್ಲೆ ನಿಕ್ಲು ಇಜಿನ ವಾಟಿ ಪನ್ಪೇರು ಅಂಚ. ಇತ್ತೆ ಒಂದು ಪದಂಗಿನ ನಮ್ಮ ಒಂಜಿ ಕಪ್ ಒಂದಕ್ಕೆ ಪಾಡಿ ಎರಡ ಕರೆಕ್ಟ್ ಒಂಜಿ ಕಪ್ ಒಂದಿಟ್ಟು ಕೊಲ್ಲುಂಡು ತುಲೆ ದುಮ್ಮಿ ಎರಡಲ್ಲ ಒಂದು ಮೆಜರಿಂಗ್ ಕಪ್ ದಾಲ ಇತ್ತಜಿ ಯಾನು ಒಂಜಿ ಕಪ್ಪನ್ನು ಒಂದೇ ಅಳತೆಡು ದೆತ್ತೊಂದು ಇತ್ತೆ ಒಂದೇ ಒಂಜಿ ವಾಟಿಡೆನ್ನ ಅರ್ಧ ಕಪ್ಪಲ ಒಂದೆತ್ತ ಅರ್ಧ ದೆತ್ತೊಂಡ ಸರಿ ಆಪೆದುಂಡು ತುಲೆ ಒಂದು ಇತ್ತೆ ಅರ್ಧ ಕಪ್ ಪಂಡ 125 ml. ಒಂದು ಕಾಲ್ ಕಪ್ ಪಂಡ ಒಂದಿಟ್ಟು 50 ml ಬರೆತುಂಡು. ಅಂಚನೆ ಬೊಕ್ಕರಡ್ಡುಂಡು ಮುಕ್ಕಾಲು ಕಪ್ ಒಂದು ತುಲೆ 182 ml ಬರೆತುಂಡು ಮುಕ್ಕಾಲು ಕಪ್ ಪಂಡ. ಇತ್ತೆ ಒಂದು ತುಲೆ 1/3 ಕಪ್ ಪಂಡ ಒಂಜಿ ಕಪ್ದ ಮೂಜಿ ಪಾಲು ಮಲ್ತಂಡ ಐಟು ಒಂಜಿ ಪಾಲು ಈತ್ ಬರ್ಪುಂಡು. ಇತ್ತೆ ಅನ್ನಿಕ್ಲೆಗ್ ಮಲ್ತು ತೋಜವೆ ತುಲೆ ಇತ್ತೆ ಒಂಜಿ ಕಪ್ಪುಗುಂದೇನು ಪಾಡೊಂದುಲ್ಲೆ ಒಂಜಿ ರಡ್ಡು ಇತ್ತೆ ಮೂಜಿ ಒಂದೆಟ್ಟು ಮೂಜಿ ಕಪ್ ಎಲ್ಲೆದ ತೊಂಡ ಒಂಜಿ ಕಪ್ ಸರಿ ಆಪುಂಡು ಐಕೆ 1/3 ಕಪ್ ಬರೆತನು. ಇತ್ತೆ ಕುಡೊಂಚು ಅಳತ್ತುಂಡು ನಮ್ಮಡ ಇತ್ತೆ ಟೇಬಲ್ ಸ್ಪೂನ್ ಇತ್ತೆ ಸ್ಪೂನ್ಸ್ದ ವಿಷಯ ಪುರ ತೂಕ ನಮ್ಮ ಒಂಜಿ ಟೇಬಲ್ ಸ್ಪೂನ್ ಪಂಡ 15 ml ತುಲೆ ಮಲ್ಲ ಸ್ಪೂನ್ ಪಂಡ ಒಂದೇ ಟೇಬಲ್ ಸ್ಪೂನ್ ಒಂದೆಟ್ಟು 15 ml ಬತ್ತುಂಡು. ಬೊಕ್ಕ ನಮ್ಮ ಯೂಸ್ ಮಲ್ಪುನು ಟೀ ಸ್ಪೂನ್ ಒಂಜಿ ಟೀ ಸ್ಪೂನ್ ಪಂಡ 5 ml ತೂಲೆ ಒಂದು ಕಿನ್ಯ ಚಮಚ. ಇತ್ತೆ ಒಂದು 5 ml ಒಂದೆನತ್ತೆ ನಾನು ಮೂಜಿ ಚಮಚ ಪಾಡ್ಯಡ ಅವು ಮಲ್ಲ ಒಂಜಿ ಟೇಬಲ್ ಸ್ಪೂನ್ ಆಪುಂಡು ಪಂಡ ಕಿನ್ಯ ಮೂಜಿ ಟೀ ಸ್ಪೂನ್ ಪಂಡ ಒಂಜಿ ಮಲ್ಲ ಟೇಬಲ್ ಸ್ಪೂನ್ ನಿಕಲ್ಡ ಟೇಬಲ್ ಸ್ಪೂನ್ ಇಜ್ಜಿಡ ಮೂಜಿ ಟೀ ಸ್ಪೂನ್ ಪಾಡಿಯರ್ಡ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಆಪುಂಡು ತುಲೆ ನಿಕ್ಲೆಗ್ ಇಲ್ಲಡ್ತಿನ ಚಮಚ ತೋಜ ಒಂದುಲ್ಲೆ ನಿಕಲ್ಡ ಟೇಬಲ್ ಸ್ಪೂನ್ ಪನ್ನಗ ಅಲೆ ಒಂದು ಮಲ್ಲ ಗಾತ್ರದ ಸ್ಪೂನ್ ಇತ್ತಂಡ ಅವು ಟೇಬಲ್ ಸ್ಪೂನ್ ಎಂದು ಪನುಲಿ ತುಲೆ ಕರೆಕ್ಟ್ ಒಂಜಿ ಟೇಬಲ್ ಸ್ಪೂನ್ ಆಪುಂಡು ನೆಟ್ ಮಲ್ಲ ಸೈಜ್ದ ಚಮಚೋಡು ಪಂಡ ಅವು ವನಸ್ಗೆ ಮತ್ತು ಯೂಸ್ ಮಲ್ಪುನ ಸ್ಪೂನು ಅವೇ ಟೇಬಲ್ ಸ್ಪೂನ್. ಅಂಚೆನೆ ಇತ್ತೆ ಕಿನ್ಯ ಟೀ ಸ್ಪೂನ್ ಯಾನ್ ತೋಜವೆ ನಿಕ್ಲೆಗ್ ಒಂದು ಕಿನ್ಯ ಟೀ ಸ್ಪೂನ್ ಪಂಡ ಒಂದು ಅಳತೆಗೆ ಅಲ್ಲಿ ಒಂದು ಕಿನ್ಯ ಸ್ಪೂನ್ ನಮ್ಮ ಯೂಸ್ ಮಲ್ಪುಲಿ ಕಿನ್ಯ ಚಮಚ ಒಂದು ನಮ್ಮ ಚಾತ್ತ ಪೊಡಿಗೆ ಸಕ್ಕರೆಗೆ ಇಜನ ಬೇತೆ ಪೊರಿ ಇಂಚ ಸಾಮಂದ ಪೊಡಿ ಪೂರ ಪಾಡ್ರೆ ಯೂಸ್ ಮಲ್ಪುನ ಅಂಚಿತ್ನ ಕಿನ್ಯ ಸ್ಪೂನ್ ಉದಕ್ಕೆ ಪನ್ಪೇರು ಒಂಜಿ ಟೀ ಸ್ಪೂನ್ ಒಂದು ತುಲೆ ಅರ್ಧ ಟೀ ಸ್ಪೂನ್ ಪಂಡ 2.5 ml. ಬೊಕ್ಕ ಒಂದು ಕಾಲ್ ಟೀ ಸ್ಪೂನು ಪಂಡ 1.25 ml ಒಂಜಿ ಕಾಲು ml.
ಒಂದು 1/8 ಟೀ ಸ್ಪೂನ್ ಪನ್ನಗ 0.66 ml ಒಂದೇನು ಪೂರ ಚೂರು ದಾಲ ಯೂಸ್ ಮಲ್ಪರೆತ್ತಂಡ ಪಾಡೋಲಿ. ಇತ್ತೆಯಾನು ಒಂದು 1/4 ಕಪ್ಪಿಗೆ ಬೊಕ್ಕ ಒಂದು ಸ್ಪೂನಿಗೆ ನಮ್ಮ ಎಂಚ ಅಳತೆ ಮಲ್ಪೊಲಿ ಪಂದ್ಯ ಅಂತ ಪನ್ಪೆ. ಇತ್ತೆ 1/4 ಕಪ್ಪು ಪಂಡ ಒಂದು ಮಲ್ಲ ಟೇಬಲ್ ಸ್ಪೂನುಡು 4 ಟೇಬಲ್ ಸ್ಪೂನ್ ಪಾಂಡ 1/4 ಕಪ್ಪು ಆಪುಂಡು. ನಿಕ್ಲೆಡ ಟೇಬಲ್ ಸ್ಪೂನ್ ಇಡ್ಲ ನಿಕುಲು ಅಳತೆ ಮಲ್ತೊನೊಲಿ ಪಂಡ 4 ಟೇಬಲ್ ಸ್ಪೂನ್ ನಿಕುಲು ಇಂಚ ಪಾಡ್ಯರಡ ಅವಲ ಇಂಚ ಮಸ್ತ್ ಪಾಡ್ರೆ ಬಲ್ಲಿ ಇಂಚ ಲೆವೆಲ್ಡ್ ಪಾಂಡ ಕರೆಕ್ಟ್ 1/4 ಕಪ್ಪು ಆಪುಂಡು. ಅಂಚನೆ 1 ಕಪ್ಪಿಗೆ ನಿಕುಲು 14 ಟೇಬಲ್ ಸ್ಪೂನ್ ಪಾಡಂಡ ಅವು 1 ಕಪ್ ಆಪುಂಡು. ಒಂದು ಪೂರ ಕರೆಕ್ಟ್ ಮೆಜರ್ ಉಂದೆತ್ತ ನಿಕ್ಲೆಗ್ ಒಂದು ಪುರಿತ್ತೆ ಗೊತ್ತಾಣದೆನ್ವೆ ಫ್ರೆಂಡ್ಸ್. ಮುಂದಿನ ವಿಡಿಯೋ ನಿಕ್ಲೆಗ್ ನಿಜವಾದ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.